ನಮಸ್ಕಾರ. ಈ ಸೈಕಲ್ ಬ್ಯಾಲೆನ್ಸ್ ದಾರಿ ಆರು ಆಡು ಒಂಚೂರು ಪಾತೆರುಂಡು ಯಾನು ಅರೆ ಸೈಕಲ್ ಜಪ್ಪೆರಿಗಿಜ್ಜಿ ಯಾರು ಯಾನು ಸರ್ಕಸ್ ದನಿ ಒಂಚೂರು ಪಾತೆರುಂಡು ಅರೆ ಸೈಕಲ್ ತೀರ್ಥ ಜಪ್ಪೆರಿಜ್ಜಿ ಮಲ್ಲೆ ಸೈಕಲ್ ಡೆ ಪಾತೆರು ಯಾನ್ ಜಪ್ಪನ್ ಬಿಡ್ಚಿ ಅವಲೆ ಉಪ್ಪು ಅದೇ ಒಂಚೂರು ಪಾತೆರುಂಡು ಯಾನು ಸೈಕಲ್ ದಡಿಗೆ ಬರು ಸೈಪಾರ ಒಂದು ಬರಿಕೊಂಡ್ಲೇದು ಸರ್ಕಸ್ ನಮ್ಮ ಕಾಮಿನಿ ಸರ್ಕಸ್ ಓ ಇರು ಕಾಮಿನಿ ಸರ್ಕಸ್ ದಾರ ಐತ ದನಿ ಐತ ರಿಂಗ್ ಮಾಸ್ಟರ್ ತಿಯ ದನಿ ಪಿಲಿ ಕನಪನ ಮತ ಇಲ್ಲಿ ಗಣಪನತ್ ಎಂಗಲ್ನ ಸರ್ಕಸ್ ಕಂಪನಿ ಮಲ್ಲ ಬಾರಿ ಮಲ್ಲ ಸರ್ಕಸ್ ಕಂಪನಿ ಉಂಡು 250 ಜನ ಬೇಲೆ ಕುಲ್ಲರ್ ಇನಿ ಈರು ಮುಲ್ಪ ಸೈಕಲ್ ಬ್ಯಾಲೆನ್ಸ್ ಮಲ್ಪ ಬರ್ಬಣ ಸುದ್ದಿ ತಿಕ್ಕಂಡು ಇಂಕ ಒಂಚೂರು ಪಾತೆರ್ರಿತ್ತು ನೀರೇಗ್ ಜಪ್ಪರಿ ಜತೆ ಕಾರು ಎದ್ದಿನ ಅಂಡಿತೆ ಎಂಗ್ಲೆ ಎಲ್ದಿನ ನಾನು ಒಂಜೆ ದಿನ ಎನ್ಮ ದಿನ ಎಂಕಲ್ ಜಪ್ಪುಜ ಓ ಬೊಕ ಪೋಪಿನಿ ಬೊಕ ಬೇತಿಗೆ ಬೇತೆ ದಿಕ್ಕು ಹೋಗಿ ಎಂಗ್ಲೆ ಕ್ಯಾಂಪ್ ಶಿಫ್ಟ್ ಆಪ ನಮ್ಮ ಇತ ಓಲ್ ಕುಲ್ದು ಒಂಚೂರು ಪಾತೆರುಂಡಿರೆ ಒಂಚೂರು ಸೀಕ್ರೆಟ್ ಪಾತೆರ್ನ ಟೈಮ್ ಇಜ್ಜ ನನ್ನಿತ್ತೆ ಬ್ಯಾಲೆನ್ಸ್ ಸ್ಟಾರ್ಟ್ ಆಂಡ ಜನ ಫುಲ್ ಆಪ ಪಿರಾಡ್ ಕುಲ್ಲೋಡ ಪಿರಾಡ್ ಕುಲ್ಲು ನೆಂಜೆ ನಾನು ನಿಕ್ಲೇಗ ಹೆಚ್ಚ ಓಲು ಕುಲ್ಲಾರ ಜಾಗ ದಿಕ್ಕು ನಾವು ಕುಲ್ಲುನ ಮಂಡೆ ಸಮಾಜ ಮತ ಇಂಚೆ ಆತ್ ಫಾಸ್ಟ್ ತಿರ್ಗಾಯಿ ನೀರು ಹೆಂಗ ಅವು ಸೈಕಲ್ ಬ್ಯಾಲೆನ್ಸ್ ದ ಟ್ರಿಕ್ಸ್ ಅವು ಕುಂತು ಬೆಟ್ಟಿ ತಿರ್ಗಾವ ಕೈಗೊರ್ರೆ ಎತ್ತಿರಾಟ ಉಲ್ಟಾ ತೆಪ್ಪುವ ಗಾಡ್ ಫುಲ್ ಸೈಕಲ್ ನಿಂಚೆ ಜಪ್ಪು ಅಂದ ತೋಜಾಲೆ ತೋಜಾವನು ಪೂರ ಇರಾಗ ತೋಚ್ಪಂಡು ಕಾಸು ಬರ್ಪಾರ ಇತ್ಯತೆ ಮೂಲ್ಕೆ ಮಾತ ತೂದು ಪಿರಾವ್ದ ಸೀಟರ್ ಕುಲ್ಲುದು ಪೇರು ಪಕ್ಕ ಲಕ್ಕ ಸರ್ತ ಪೋಪುನಕ್ಲೆ ಜನ ಉಂಡು ಮುಲ್ಕೆನ್ಲೆ ಒಂದು ಪೂರ ಗೊತ್ತುಂಡು ಯಾನ್ ಎಲ್ಲಿಡ್ದಿಂಚಿ ಈ ಸೈಕಲ್ ಸವಾರಿ ಬನ್ಪೇರು ನಮ್ಮಂಚಿ ಪುರ ಈ ಸೈಕಲ್ ಬ್ಯಾಲೆನ್ಸ್ ಪುರ ತೂದು ಎಂಕ ಪೂರ ಗೊತ್ತುಂಡು ಯಾನ್ ಇರೇ ಗೀತೆ ಬನ್ಪಿನಿ ಈರು ಎಂಕಲ್ನ ಕಾಮಿನಿ ಸರ್ಕಸ್ ಬಲೆ ರಷ್ಯಾದ ಎಡೆಡ್ ಆರ್ಟಿಸ್ಟ್ ರಷ್ಯಾದಾಕ್ಲ ಸಾವಾಸ ಪಡ್ಚಿ ನಮ್ಮ ಪೂರ ತಿಕ್ಕೊಳಪ್ಪ ಉಕ್ರೇನ್ ದಾನ್ ಬುಲಿಪಾಯಿನ ಯಾವು ಒಕ್ಕಡೆಗಿನ ಇರ್ನ ರಷ್ಯಾ ಬೈದೇರು ಎಂಕಲ್ ಉಳ್ಳೇರಲ್ಪ ನಾ ಎಂಕಲ್ನ ಸೈಕಲ್ ಬ್ಯಾಲೆನ್ಸ್ ದಾದಾನ ಎಲ್ಲಿ ವಿಷಯ ಇತ್ರ ಪಾತಿರ್ಲೆ ಇರ್ನ ಸರ್ಕಸ್ ಉಪ್ಪಾಡವಳು ಅಗ್ಲು 250 ಜನ ನುಪ್ಪಿನ ಪೇರತ್ತ ಅಲ್ಪ ಅಗ್ಲು ನಿರ್ಮಲ್ ಹೊಡ್ತೀನಿ ಒಂದು ಪಾಟ್ ಎಂಗ್ಲು 16 ಜನ ಎನ್ನೊಟ್ಟು ವಿಜಯ್ ಇರ್ಲಿರ್ ಅರೆ ಪೊರ್ಲುಡು ಮಲ್ಪೇರು ಮುಲ್ಕೇನ್ಲೆ ಇಡ 16 ಜನ ಆತೆ ಪೂರ 16 ಜನ ಅಲ್ಲೇ ಸಮ ಏರಿ ಪೂರ ಇರಿ 16 ಬೊರ್ಚು ಮೇರೆ ಪಾಂಡ್ರಂಗಿ ಇತ್ತೇನ ಎಲ್ಲೇನ ಉಳ್ಳಿ ಹಾಗೆ ದಾಲ ತೀರುಜು ಮೇರೆ ಆ ಜೋಕರ್ ಆದ ದಾದನ ಮಲ್ತೊಂದುಲ್ಲಿ ಪಾಪ ಪಡು ತುಲೆ ಯಾನ್ ಇಂಚಿನ ಮಣ್ಪಿನ ಬಂಡ ಎಂಕಲ್ನ ಈ ಸರ್ಕಸ್ ಇಡು ಎಂಚ ಆನೆ ಉಂಡು ಎಂಚ ಟೈಗರ್ ಪಿಲ್ಲಿ ಉಂಡು ನಮ್ಮ ಸಿಂಹ ಉಂಡು ಪೂರ ಉಂಡು ಅಂಚನೆ ಎಂಕ್ ಈರ್ಬೋದು ನಿಕಲ್ನ 250 ಜನ ಉಂಟು 10 ಜನ ಪೆರೆ ಅವು ಎಂಕಲ್ ನೆಟ್ ಡ್ಯಾನ್ಸ್ ಪೊನ್ನುಲುಲ್ಲೇರು ಬೊಕ್ಕ ಜೋಕರ್ ನಕ್ಲು ಒಲ್ಪೊಲ್ಲಿರ್ ರೆಡಿ ಆವೊಂದುಲ್ಲೇರು ಮೇರೆ ಪೊನ್ನುಲು ಡೈರೆಕ್ಟ್ ಬರ್ರ ಅಪ್ಪನ ಮೋನೆ ಫೋಟರ್ ಪಾಡೊಚ್ಚ ಇರ್ನ ಮೋನೆ ಫೋಟರ್ ಉಂಟು ಜಿಂದು ಒಕ್ಕಡಿಗಿನ ಆ ಹಿಡಿದು ಬೊಕ್ಕ ಮೇನ್ ಎಂಕಿನ ಅಂದಕೇಂಡ ನೂದು ಟ್ಯೂಬ್ ಲೈಟ್ ತರ್ತೊಂದು ಬೋಬ್ನಿ ನೂದು ಹಾ ಈರು ಬೊಕ್ಕ ಮಾನದಾನಿ ಏರ್ ಮಲ್ಪುನ್ ಸೈಕಲ್ ಬ್ಯಾಲೆನ್ಸ್ ಮಾನದಾನಿ ಇರ್ನ 6 ಬರ್ಪೇರು ಮಂಡ್ಯ ಸಮಾಜ 250 ಜನ ಪನ್ಪಾರು ಇರಾಗ ಈ ಎಲ್ಲಿ ಎಂಕಲ್ ಈತೇನು ಪತ್ತೊಂದು ಆತ ಟ್ಯೂಬ್ ಲೈಟ್ ತರ್ಪು ನಿಕ್ಲೇಟ್ ಒರಿಯಲ್ನ ಟ್ಯೂಬ್ ಲೈಟ್ ತರ್ಪುನ ಉಳ್ಳೇನಾ ತಾಕುಲ್ ಗ್ಯಾಸ್ ಲೈಟ್ ದರ್ಪ ಇರಲ್ಲ ಗ್ಯಾಸ್ ಲೈಟ್ ಆ ಗ್ಯಾಸಿಗೆ ಬಿಟ್ಟು ಬೇತೆ ಎಂಚಿನ ತರೆಕ್ ಕಟ್ಟದು ಜೀಪ್ ಒಯ್ಪು ಈರ್ ಇಂಚಿನ ತರ ಕಟ್ಟುದು ಇಬ್ಬನು ನಾನು ಹತ್ತು ಮಾರ್ರೆ ಅವ ಆರ ಎನ್ನ ಅಣ್ಣೊಲ್ಲೇರು ವಿಜಯ್ ಉಳ್ಳೇರು ಅರ್ನ ತರಕು ಜಲ್ ಗಟ್ಟಿ ಉಂಡು ಅಂಚಾದ ಅರ್ನ ತರಕು ಜಲ್ಲು ಆರ್ ಗಾಡಿ ಒಯ್ಪೋರು ಅಪ್ಪನ ಎಂಕ್ಲ ಗ್ರೂಪ್ ಅತಿ ಯಾನ್ ಎನ್ನಿನ ಈರ್ ಇಂಚ ಒಯ್ಪುನು ಒಣ ಗಂಚ ನೆಟ್ ತರೆಟ್ ಮೇಲೆ ಕೆಕ್ಕಿಲ್ ಒಯ್ಪೊಲಿ ಒಯ್ಪರೆ ಪೂಜಾ ಬೊಕ್ಕ ಬೇತೆ ಇಂಕಿನ ಅಂದಕೇಂಡ ನೆಲ ತಾಡಿಟ್ಟು ಗುರಿದೆತ್ತು ಎಂಕ್ಲನ್ ಕೌಂಪುಯರು ನೆಲ ತಾಡಿಟ್ಟು ಎಂಕ್ಲು ಅರ್ಧ ಗಂಟೆ 30 ನಿಮಿಷ ಎಂಕ್ಲು ಮಣ್ಣು ದಾಟಿಟ್ಟು ಒಪ್ಪು ಉಲ್ಲೈಡ್ದೇರಲ್ಲ ಪೈಪು ನೀರು ಕೊರ್ಪೇರ ಪೈಪು ದಿಯರೆ ಯಾನ್ ಆಸ್ಪತ್ರೆ ಜೈದಿನತ್ತು ಗುಳ್ಗುಸ್ ತಿತ್ತಿನತ್ತು ಎಂಚಿನ ಬಗುಲ್ವೇರು ಮಾರೇನ ಸಾವು ಇರ್ ದಾಣೆ ಹೊರ ಒಟ್ರಾಸ್ಪತ್ರೆ ಅದು ಎಂಚ ಅರ್ಧ ಗಂಟೆ ಎಂಚ ಕುಲ್ಲು ನೀ ನಮ್ಮಕ್ಕ 1 ಗಂಟೆ ಇಂಚತ್ತೆ ಬನ್ನಿ ಈಗ ಪ್ರಾಕ್ಟೀಸ್ ಬೋರ್ಡ್ ಮೇರೆ ಎಂಕ್ಲು 2 ವರ್ಷದ ಸರ್ವಿಸ್ ಮಲ್ತ ಎಂಕ್ಲೆ ಅವು ಮಲ್ತಜಿಂದ ಎಂಕ್ಲೆ ಸೈಕಲ್ ಬ್ಯಾಲೆನ್ಸ್ ಗೌರವ ಉಂಡೆ ಹತ್ತು ಪುರ ಮಲ್ಪುವರ್ಗೆ ಪಕ್ಕ ಅವು ಮಾತ್ರ ಕೆಲವು ಮತ್ತೆ ಗೇಮ್ಸ್ ಮಾತ್ರ ಉಂಡು ಒಕ್ಕಂಜಿನ ಅಂದ್ಕಂಡ ತರೆಟ್ ಬೆಚ್ಚ ಚಾಮಲ್ಪ ಒಂದು ಫಾಸ್ಟ್ ಆಪ್ ಉಂಟು ಓಡುವಣದಿಜ್ಜಿ ಫಾಸ್ಟ್ ಆವ್ ನೆಟ್ ಇರ್ಲ ಲೆಕ್ಕ ನೆತ್ತ ಮಿತ್ತ ಕನಕ ದೀತ ಪೊತ್ತಾವ್ ನಿಂದ ಕನಕ ದೀತ ಪೊತ್ತಾಂಡ ಆಯ್ತು ಚಾಪುನೆ ತೊಟ್ಟಿಗಿಂದುಲ ಪೋದಾ ಪೂಜಾ ಅದು ಎಂಚೆ ಬೊಕ್ಕ ಎಂಚೆ ಚಾ ಎಂಚೆ ಮಲ್ಪ ನಾವು ಅವು ನಿಕಲ್ ಬತ್ತ ತೂಡು ಕಾಸು ಕೊಡ್ದು ತೂಲಿ ಧರ್ಮಗು ಪಂಡಿ ಬೆಟ್ಟಿಗೆ ಎಲ್ಲ ನೀವು ಸರ್ಕಸ್ ಡೈನೆ ಮಲ್ಪುಗಂದ ಮಂಡ್ಯ ಸಮಾಜ ಮತ ಮಾರಿ ನಾನು ತೂನಗನೆ ಗೊತ್ತಾ ಪೂರ ಮುಲ್ತ ಐಡಿಯೋನ್ ಪತ್ತೊಂದು ಹೋಗಿ ಬಕ್ಕ ಅವಳು ಕೂಡ ಓಪನ್ ಮಲ್ಪುಗಂದ ನಮ್ಮ ಸರ್ಕಸ್ ದ ದನಿ ಪಂಡ್ಯಾನ ಅಂದ ಸರ್ಕಸ್ ನಿಕ್ಲಿಗೆ ಆನೆದ ಲದ್ದಿ ಬೆಜ್ಜಿದ್ದು ಗೊತ್ತು ನಜ್ಜತೆ ಆನೆ ಸಾಂಕದ ಮಾತ್ರ ಗೊತ್ತು ಎಂಕ್ಲೇನು ಪನ್ಪುನಿ ಬೀದಿ ಕಲಾವಿದೇರು ಬಂದದ್ದು ಗೊತ್ತುಂಡೆ ನನಗೆ ಇರು ಮಲಮಲ್ಲ ಸರ್ಕಸ್ ಬೆಚ್ಚ ಆವಡ್ಚಣ್ಣ ಬೆಚ್ಚ ಆವಡ್ಚಿ ಬೆಚ್ಚಾರೆ ಎಲ್ಲ ಒಂದು ಓನ್ ಬಂದಿಲ್ಲ ಸರ್ಕಸ್ ದ ದನಿ ನನ್ನ ಸರ್ಕಸ್ ದಿಕ್ಕಲ್ದಿಲ್ಲ ಮಾರಿ ತುಲೆ ಎಂಕಲ್ನ ಸರ್ಕಸ್ ಇಡು ಮಲಮಲ್ಲ ಕಸರ ತಾಪುಂಡು ಮುಲ್ತುಡ್ದು ಅಡೆ ಮುಟ್ಟ ಬಲ್ಲು ಪಾಡುವೇರು ಬಲ್ಲು ಪಾಡ್ದು
ದೆತ್ತೊಂಡ್ರತ್ತು ನಡಪರೆ ಮುಲ್ಪಡ್ದು ಸೀದಾ ಖಾಲಿ 30 ಸೆಕೆಂಡ್ದಲ್ಲೇ ಆಡೆ ಮುಟ್ಟ ಬಲ್ಪಿ ನಿಕ್ಲೆ ಆಪುಂಡ ಸೈಕಲ್ ಬ್ಯಾಲೆನ್ಸ್ ತೂತು ಜರತಿ ಎಂಕ್ಲ ರಟ್ಟಿ ಎಲ್ಲೆ ಪಿಟ್ಟಿ ಪಿಟ್ಟಿ ಜೋಕುಲು ಪೋಪ ಬಲ್ಲಿಡು ಇನ್ನು ಜೋಕುಲು ಅತ್ತಿಯೇ మల్లకులు పోపును మల్ల విషయనే జోకులు పోపును మల్ల విషయ జోకులు ఏత దిన్నవులే 4 కిలో పో 4 కిలో పోರೆ ಮಲ್ಲ ನಾ ಒಂದು ದಾಲ ಐವ ಅಚ್ಚಪಕ್ಕೆಲ್ಲದ ಜೀವ ಅಂಚಿ ಮುಟ್ಟ ಪೋನದ ಎಂಚಿನ ವಿಜಿಲ್ ಬುರುಂಡು ಎಂಚಿನ ಆಕಲೆ ಗೊತ್ತುಂಡಿ ಪುರ ಆಕುಲು ಬೈದೆರು ಅಲ್ಲಿ ಆಕುಲು ಡೈಲಿ ಬರ್ಪೇರು ಆ ಟೀಚರ್ ನಕುಲು ಅಲ್ಲಿ ಅಲ್ಪ ಉಂತುದಿರತೆ ಆಕುಲು ಡೈಲಿ ಎಂಕಲ್ನ ಸರ್ಕಸ್ಗೆ ನಿಕಲ್ನ ಸರ್ಕಸ್ ಏನಂತವರೆ ಬರ್ಪಿ ನಿಕಲ್ನ ಸರ್ಕಸ್ ಓಲಾಪುನ ಬೇರೆ ಸರ್ಕಸ್ ಇತ್ತೆ ಅವಳು ಉಡುಪಿಡು ಉಡುಪಿಗೆ ಮುಗಳು ಬಾಸು ಖರ್ಚು ಮಲ್ತ ಬಾರೆ ಮರಲಾಕ ಆತು ಫೇಮಸ್ ನಮ್ಮ ಸರ್ಕಸ್ ಪಕ್ಕಡಿನ ನಂಬುನೇನೆ ಪಲ್ಲೆ ನಂಬಂದಿ ನೆನ್ ಪಣ್ಣುಚ್ಚ ಎಫೆ ಅವು ಬುಡ್ಕ ಆನೆ ತೂತಾರ ಇರು ಆನೆ ತೂತಾರ ಅದು ಏತ ಆನೆ ಎಲಿಫೆಂಟ್ ನಮ್ಮ ಇಂಚಿನ ಇಲ್ಲ ಮಲ್ಲ ಗ್ರೌಂಡ್ ಫುಟ್ಬಾಲ್ ಗುಬ್ಬುವ ಮುಲ್ಪ ನಾಯಿಲು ಆಟಿದ ಟೈಮ್ ಗುಬ್ಬುವ ಅಯ್ಯೋ ದೇವ ಆನೆ ಫುಟ್ಬಾಲ್ ಗೊಬ್ಬನ ತೂತರ ಇರು ಡಾಯತ್ ಗೊಬ್ಬರು ಮುಳ್ಳು ನಾಯಿಲ್ ಗೊಬ್ಬನ ಅಂತ ತೂತೆತ್ತ